ಅಮ್ಮಲ ಅಪ್ಪಲ ಜಗಳ ಅನ್ಪುನ ಎನ್ನ ಮಗಳೇ ದಾಯ್ತ. ನಿನ್ನ ಎಂಕರೇಜ್ ಕೊಟ್ಟು. ಇಟ್ಟು ಕೇರಿ ಕೇ. ಹಾಯ್ ಮಾತೆರೆಗ್ಲ, welcome to Deepu life style. ಯಾನಿತ್ತೆ ಮನಸಾದ್ ವ್ಲಾಗ್ ಮಲ್ಪೆರೆ ಸ್ಟಾರ್ಟ್ ಮಲ್ತನಾತೆ. ಇತ್ತೆ ಅಪ್ಪ ಬತ್ತದೇರು, ಅಪ್ಪಗ ಮೊಬೈಲ್ ಕೊರ್ಕ, ಎನ್ನ ಪರ ಪರ ಮೊಬೈಲ್ ಕೊರ್ಪೆ ಪಂದಿತ್ತೆತ, ಆ ಮೊಬೈಲ್ ಇತ್ತೆ ಕೊರ್ಕ. ಅಮ್ಮೆರೆಗ್ ಏತ್ ಖುಷಿ ಆಪುಂಡು ತೂಕ. ಯಾ ಮೊಬೈಲ್ ಪೊಸತ್ ದೆತ್ತೆ ಎಂದು ತೊಯ್ಪನಾಗ ಅಮ್ಮೆರೆ ಖುಷಿ ಆತುಜಿ. ಯಾನ್ ಇತ್ತೆ ಪರ ಮೊಬೈಲ್ ಕೊರ್ಪುನೆಂಡ ಅಮ್ಮೆರೆ ಖುಷಿ ಆಪುಂಡು. ಅಪ್ಪ ಒವ್ವಲ್ ಕುಲೊಂದೆರು, ಇತ್ತೆ ಅಪ್ಪ ಕೊರ್ಕ. ತುಲೆ ಅಮ್ಮಲ ಅಪ್ಪಲ ಜಗಳ ಅನ್ಪುನ, ಎನ್ನ ಮೊಬೈಲ್ ಎಂಕ್ ಬೋಡು, ಎಂಕ್ ಬೋಡು. ಅಮ್ಮನ ಅಪ್ಪ ಕೊರ್ಪೆರಿಗೆ, ಎನ್ನ ಅಮ್ಮ ಎತ್ತೊನ್ಬೆರಿಗೆ, ಅಪ್ಪಗ ಎನ್ನವೇ ಬೋಡಿಗೆ ಅಂಚ. ಇಂಕ ಪದ್ಯ ಅಂಚ ದೀದ. ಯೂಟ್ಯೂಬ್ ಯಾರನ್ನ. ಇಂಕ ತಪ್ಪಂಚ ಒತ್ತನ. ತಪ್ಪ ಬೆಂಚಾರ್ಪುಂಡು, ಇಂಚ ಲಾಕ್ ದೆಪ್ಪೊಡು. ಅವು ಬುಕ್ಕ ಪಾರ್ದ್ ಕೊರ್ಪೆ ಯಾನ್ ಫಿಂಗರ್. ಲಾಕ್ ಒಂಜಿ ಒಂಜಿ ಪಂಡನಾನೆ. ಒಂಜಿ ನಾಲ್ ರಡ್ಡ್ ಐನ್. ಅಂಚಾಡ. ಅವು ಬುಕ್ಕ ಯಾನ್ ದೆತ್ತ್ ಕೊರ್ಪೆನ್. ವಾಟ್ಸಪ್ ಓಡ? ಮರ್ತೀನಿ ಪೋಂಡ. ಕಾಲ್ ಮಾತ್ರನಾ? ಬರ್ಪುಂಡು ಅದ ಬೊಕ್ಕ ವಾಟ್ಸಪ್ ಒಂದು ಆತೆ. ಸೋಕು ದಿವನೋಡು. ಹೋಗ್ಬಿಡ. ಅತ್ತೆ, ಸೋಕು ದಿವನೋಡು, ಸೋಕು ದಿವನೋಡು. ಮನ ಇಂಚ ಉದ್ದನೆ, ಹಲೋ ಮಗಳೇ, ದಾಯ್ತು ಕೊಂಡ್ರು ಅತ್ತ. ಬುಕ್ಕೊಳ್ಳ ಫೋನ್ ಪಟ್ಟ ಬೇರೆ. ಹಾಂ, ಸೆಲ್ಫಿ ಇರ್ತೀರ. ಎಂತ ಅವಂಚ ನಂಬರ್ ಆಪಿಯ. ಹ್ಞೂ, ಕನ್ನಡ ಪೂರ ಬರ್ಪುಂಡು. ಕನ್ನಡ ಅಬುಜಿ. ಅವು ಬರ್ಪುಂಡು, ಇನ್ನ ಬರ್ಪುಂಡು. ಕನ್ನಡ ಎಂಕ್ ತೆರಿಪುಜಿ. ಅವ ಆಯ್ತು, ಬರ್ಪುಂಡು ಕನ್ನಡ ಇತ್ತಿನ ಕನ್ನಡ ಬರ್ಪುಂಡು. ಹಾಂ, ನೆಟ್ಟಾಡ ಬರ್ಪುಂಡು ಪಾಡ್ನಾಗ. ಫಿಂಗರ್ ಪ್ರಿಂಟ್ ಇದು ಬೆರಳು, ಹಾಂ, ಬೆರಳು. ಹ್ಞೂ. ಇದು ಉರ್ದುಲೆ ಕಡಲೆ ತಿನ್ನೊಂದು. ಇಂಚ ಇಂಚ, ಹ್ಞೂ, ಇಂಚ ಅಡ್ಡ. ಹಾಂ, ಬೊಕ್ಕ ಏರೆ ಎನ್ನ ಮೊಬೈಲ್ ಎನ್ನವೇ. ಹಾಂ ಅಲ್ಲ. ಹಾಂ, ನಿನ್ನ ಒಟ್ಟುನಾಂಡ. ಹ್ಞೂ. ಇನ್ನು ನಿನ್ನ ಒಟ್ಟುನಾಂಡ. ಮೆಲ್ಲ ಇಂಚ ಮುಟ್ಟೋಡು. ಇಂದೇನ ಇಂಚ ಒತ್ತುಂಡ ಮುಲ್ ನಂಬರ್ ಬರುಂಡು. ಇಂಚ ಒತ್ತುನ ನಂಬರ್ ದೆಪ್ಪೊಡು. ಇಂದೆನ್ ಒತ್ತಿಜಂಡ ಮೆಲ್ಲ ಇಂಚ ಟಚ್ ಅಂತ. ಹಾಂ, ಅಂಚ ಬರ್ತದ. ಹಾಂ. ಓಪನ್ ಆಪುಂಡು. ಹಾಂ, ಓಪನ್. ಅವೇ ಬಿರಲ್ ಸರಿ ಮೆಲ್ಲ. ಇಂಚ ಮುಟ್ಟೋಡು. ಇಂಚ ಮುಟ್ಟುನ. ಹ್ಞೂ. ಇಂಚ ಮುಟ್ಟುನ. ಹಾಂ, ಶಾಸ್, ಬೊಕ್ಕ ಇಂಚ ಇಂಚ. ಕಾಲ್ಗ. ಹ್ಞೂ, ಕಾಲ್ಗೆ ಒಂದು ಆಯ್ತು. ಹ್ಞೂ, ಪಟಾವು ಬರೋ ಜಪ್ಪೆರ್. ಅದ ಕಾಲ್ಗೊಂದು ಅದು ಅಂಚ. ಹ್ಞೂ. ಅದ ಅಂಚ ಒತ್ತುನ. ಹಾಂ, ಬರ್ಪುಂಡು ಏರ್ನ. ಹ್ಮ್. ಅದ. ಹ್ಞೂ. ಅದು ಕಟ್ಟ ಅಂಚ ಬರ್ತನೆ ಅದ. ಬಯ್ಯಡ ಬಯ್ಯಡ. ಹ್ಞೂ. ನೀಕ ಈತ ಒಂಜಿ ಕಾವರ್ ಪುಡ್ಪುಂಡು. ಈತ ಉದ್ದದ ಮಂತಿನ ಚೀಲ ಅಂಚ ಕರೆಕ್ಟ್. ದಾದ ಇಂಚ ಪಾರಂದ. ಅಂಚನೆ ಇಪ್ಪುಂಡು ಏಪ ನೆತ್ತಿ ಚೂರು ಮಲ್ಲ ಆಪುಂಡು, ದಾಲ ಕರೆಕ್ಟ್. ಇನ್ನ. ಅವು ಲಾಕ್ ಹೊತ್ತ ಲಾಕ್ ಅದ ಲಾಕ್ ಅದೆಲ್ಲ ಉತ್ತುನ ಪೋಪುಜಿ ಬಿರೆಲ್ ಉಂದು ಅಂತ ನಾನು ಉಂದು ಆಪುಜಿ. ಈತ ಉದ್ದ ಒಂಜಿ ಪಲ್ಪ ಈತ ಉದ್ದ, ಈತ ಉದ್ದ ಈಕ ಬಲ್ಲ ಕೊಡ್ಚಿ ನಿನ್ನ ಎಂಕರೇಜ್ ಕೊಟ್ಟು. ಮಗಳ ಪಗ್ಲ ಜಗಳ ನೋಡು, ಎಂಕ್ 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 ಎಂಕ್. ಎಂಕೊಂಜಿ ಪರತ್ತೆ ಎಂಕ್ ದಾನೆ ಆಪುಂಡು ಆಪುಂಡು. ಬಿತ್ತಾಡೊರ್ಚಿ. ಗಟ್ಟಿ ಅದಂದೆ. ಎಂಚ ಎಂಚ ಇತ್ತರಿ ಕತ್ತಲೆ ವಾಡ್ಕೈ ಸಿಮ್. ಅಂದು ಹೊಸ ಮೊಬೈಲ್ ಇಂದ ಪ್ಯಾನ್ ಮೊಬೈಲ್ ದತ್ತಿನಂಡ ಎಂಕ್ ಐತೆಗು. ಇಂಕವ್ವ. ಅವು ಕರ್ವೆ ತುಳಿ ಇವಾಗ ಮಗಲ್ ದೆತ್ತೊರ್ಪಿ ಈರ್ ದೆತ್ತು ಕೊರಡು. ಏನ್ ದೆತ್ತೊಲ್ಲ. ಇದು ದೆತ್ತು ಕೊರ್ತಾರು. ಎಂಕ ಚುಂಕ ಮಾರುನತ್ತೇನು ಧೂಳು ದಾಲಾಪಿ ಧೂಳು. ಅಡಿಟ್ ಅವಕ್ಕೆ ಸೆಟ್ ಧೂಳಿತ್ತು ಇಟ್ಟುಗಳು. ದೆತ್ತಿಡ್ ನಾನು ಬೇಲೆ ದಾಳು ಪೂರ. ಅಪ್ಪ ಪೋಯೆರ್ ಮೊಬೈಲ್ ಕೊಂಡೊತ್ತಿಜ್ಜೆರ್. ಐಕ್ ನನ ಸಿಮ್ ಪೂರ ಪಾಡರುಂಡು ಪಾಡಿಜತ ನನ ಬಯ್ಯಗ್ ಸಿಮ್ಮು ಬೊಕ ವಾಟ್ಸಪ್ ವಾಟ್ಸಪ್ ಬೋಡಾಂಡ ಪಾಡ್ದ್ ಕೊರ್ಪೆ. ಅವು ಪೂರ ಬೊಕ್ಕ ಸೆಟ್ ಮಲ್ತ್ ಕೊರ್ಪೆ ಬಯ್ಯಗ್. ನನ ಇತ್ತೆ ಎಂಕೊಂಜಿ ವೀಡಿಯೋ ಅಪ್ಲೋಡ್ ಮಲ್ಪೆರ ಪಾರುಂಡು ಪೋದು ಬೊಕ್ಕ ಬಯ್ಯಗ್ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ. ಎಂಕ್ಲ ವೀಡಿಯೋ ಅಪ್ಲೋಡ್ ಮಲ್ಪೆರ ಪೋವೊಂದಿಪ್ಪುನಗ ಒಂಜಿ ಬರಿಟ್ ಕೇರಿ ಕೇರಿಂದ್ ಎನ್ನಿಯ ಆಂಡ ಅವು ಕೇರಿ ಅತ್ತ್, ಕೇರಿದ ಚೋಲಿ ನಿಕ್ಲೆಗ್ ತೋಜಿಪಾಪೆ. ಮುರಾನಿ ಎಲ್ಯವು. ಅಮ್ಮನೊಟ್ಟಿಗೆ ಕುಲ್ಲೊಂದು ಒಂತೆ ಬೀಡಿ ಕಟ್ಟಿಯೆ. ಯಾನ್ ಅಮ್ಮನೊಟ್ಟಿಗೆ ಕುಲ್ಲುನೆ ಅಮ್ಮಗ್ ಉಪದ್ರ ಕೊರಿಯೆರಂದೆ ಉಪದ್ರ ಕೊರೊಂದು ಒಂತೆ ಬೀಡಿ ಕಟ್ಟಿಯೆ. ಇಸ್ತುಲೆ ಚಿಂಟು ಮಿಂಟುನ ಅಮ್ಮ ಇಂದು ಅತ್ತ್ ಚಿನ್ನು ಅತ್ತ್ ಆಂಡಲ ಚಿನ್ನು ಈ ಜೋಕ್ಲೆಗ್ ಪೇರ್ ಕೊರೊಂದುಂಡು. ಇಂದು ಪ್ರೆಗ್ನೆಂಟ್ ಆದಿತ್ತುನ ಐನ ಕಿನ್ನಿ ಪೋತುಂಡು ಬಂಜಿಡೆ ಪೋತುಂಡು ತೋಜೊಡು ಅಂಚ ಇತ್ತೆ ಇತ್ತೆ ಪೇರ್ ಪೂರ ಉಂಡು. ಇತ್ತೆ ಇಂದೆನ್ ಸಾಂಕುನೆವು. ಇತ್ತೆ ಚಿನ್ನುಗು ಚಿಂಟು ಮಿಂಟುಡ ಬಾರಿ ಮೋಕೆ. ಒಂಜಿ ಚೂರು ಅಂಚಿ ಇಂಚಿ ಪೋಯೆರೆ ಗೊತ್ತುಜ್ಜಿ ಐನ ಬೆರಿಯೆನೆ ಪೋಪ. ಫಸ್ಟ್ ಕೊಂತಿಪ್ಪುನಗ ಚಿನ್ನು ಮುಕ್ಲೆಗ್ ಏತ್ ನೋತೊಂದಿತ್ತಲ್ ಇತ್ತೆ ಬಾರಿ ಕೊಂಡಾಟ. ನೆನ್ನ ಜೋಕ್ಲು ಅತ್ತಂದ್ ಪನೊಂದು ಸೇಮ್ ಕಲರ್ ಉಂದೆಕ್ ಐಕ್ ಪೂರ ಒಂಜೇ ಲೆಕ ಉಲ್ಲ. ಯಾನ್ ಇನಿ ಅಪ್ಪಗ್ ಮೊಬೈಲ್ ಕೊರಿಯೆ ಪಂಡುದು ಎಂಕ್ ಅಪ್ಪ ಬನ್ನಗ ಬೋಂಡ ಪತ ಬತ್ತೆರ್. ರಡ್ಡ್ ಎಂಕ್ ಒಂಜಿ ಅಮ್ಮಗ್. ಯಾನ್ ಮೊಬೈಲ್ ಕೊರ್ನೇಗ್ ಅಮ್ಮೆರ್ ಎಂಕ್ ಬೋಂಡ ಕೊರ್ದು ಕಮ್ಮಿಡೆ ಸುಧಾರಿಸಾಯೆರ್. ಕಾರಿಂಜ. ಅಂದು ಕಾರಿಂಜ. ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ಇನಿತ ಸಿಂಪಲ್ ವ್ಲಾಗ್ ಆದಿತ್ತುಂಡಲ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದು ಎನ್ನಿಬೆ. ಇಷ್ಟ ಆದಿತ್ತುಂಡ ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ. ಅಂಚನೆ ಎನ್ನ ಚಾನಲ್ ನು ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತಿಜರ್ ಪ್ಲೀಸ್ ಪೋದು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನನೊಂಜಿ ವ್ಲಾಗ್ ಡ್ ತಿಕ್ಕುವೆ ಅಡೆ ಮುಟ್ಟ ಟಾಟಾ ಬೈ ಬೈ.